ತುಳುನಾಡದ ಮಾತಾ ಬಂದುಲೆಗ್ ಮೋಕೆದ ಎಡ್ಡೆಪ್ಪು. ಮಾರ್ಚ್ ಎಡ್ಮ ಬನ್ನಗ ಮಾತಾ ವಾಟ್ಸಪ್ ಫೇಸ್ಬುಕ್ ಟ್ವಿಟರ್ ಇಂಚಿತ್ತಿನ ಸೋಷಲ್ ಮೀಡಿಯಾಲೆಡ್ ಮಹಿಳಾ ದಿನದ ಸಂದೇಶಲು ಅಂಚಿ ಇಂಚಿ ರಾವೊಂದುಪ್ಪುಂಡು. ಸಂಘ ಸಂಸ್ಥೆಲೆಡ್ ಮಹಿಳಾ ದಿನದ ಕೂಟಲು ಸೇರುಂಡು. 21ನೇ ಶತಮಾನದ ಈ ಪರ್ವಕಾಲಡು ಪೊಣ್ಣುಲೆಗ್ ಇನಿ ಆರ್ಥಿಕ ಸ್ವಾತಂತ್ರ್ಯ ವಿದ್ಯಾಭ್ಯಾಸ ಅವು ಅತ್ತಂದೆ ಮಲ್ಲ ಮಲ್ಲ ಕ್ಷೇತ್ರಡು ಸಾಧನೆ ಮಲ್ಪನ ಅವಕಾಶ ಉಪ್ಪುನಗ ಮಹಿಳಾ ದಿನದ ಆಚರಣೆ ವಾಮಲ್ಲ ವಿಶೇಷದಾಲ ಅತ್ತು. ಅಂಡ ಬಂದುಲೆ ಇಂಚಿತ್ತಿನ ಒಂಜಿ ಸವಲತ್ತು ಸೌಕರ್ಯ ಉಪ್ಪಂದಿನ ಕಾಲೋಡು ನಮ್ಮ ಪಿರಾಕದ ಪೊಣ್ಣು ಪೊಂಜೋವಲು ಎಂಚಿನ ಪರಿಸ್ಥಿತಿಡು ತಮ್ಮ ಜೀವನ ನಡೆಪಾವೊಂದಿತ್ತೇರು ಪಂಡುದು ಎನ್ನನಗ ಚೋದ್ಯ ಆಪುಂಡು. ಆ ಕಾಲೋಡು ಇತ್ತಿನ ಶೋಷಣೆ ಕಷ್ಟೊಲೆನು ಪಂಪಿನ ಸ್ವಾತಂತ್ರ್ಯಲ ಆ ಪೊಣ್ಣುಲೆಗ್ ಇತ್ತುಜಿ. ಆ ಕಾಲಘಟ್ಟಡು ತುಳುನಾಡದ ಪೊಣ್ಣುಲೆಗ್ ಮಾದರಿಯಾದ ಪುಟುದಿನ ಸತ್ಯದ ಮಗಳು ಸಿರಿಯಪ್ಪನ ಬಗ್ಗೆ ಇನಿ ನಮ್ಮ ತೆರೆಯೋನ್ಗ. ಮಹಿಳಾ ದಿನದ ಆಚರಣೆ ನಮ್ಮ ತುಳುನಾಡದ ಜನಕುಲು ಸಿರಿ ಜಾತ್ರೆದ ರೂಪಡು ಆ ಕಾಲಡು ಶುರು ಮಲ್ದೇರು ಪಂಡುದೇ ಪಣುಡು. ತುಳುನಾಡದ ಕಾರ್ಣಿಕ ಶಕ್ತಿಲೆನ ಸಾಲುಡು ಸೇರ್ದಿ ಕಾಲೋಡ್ದು ಇನಿ ಕಾಲ ಮುಟಲ ಮೆನ್ಕೊಂದುಪುನ ಸಿರಿಯಪ್ಪೆ ದೈವ ಶಕ್ತಿದ ಸಂಕೇತ. ತುಳುನಾಡದ ಪೊಣ್ಣುಲೆಗ್ ಸ್ವಾಭಿಮಾನಿ ಬದುಕದ ಸಾದಿ ತೋಜಾಯಿನ ಸಿರಿಯಪ್ಪನ ಧೈರ್ಯ ಶೋಷಣದ ವಿರುದ್ಧ ಲಕದು ಉಂತುನ ಕ್ರಾಂತಿ ಇನಿಕ್ಲ ಮಾದರಿ. ನಾಗಬೆರ್ಮೆರ್ನ ವರಪ್ರಸಾದಡು ಪುಟುದಿನ ಕಾರ್ಣಿಕದ ಮಗಳು ಸತ್ಯನಾಪುರತ ಸಿರಿ. ಪಾಲೆ ಪಿಂಗಾರ ಉಡೆತ್ತು ಬತ್ತದು ಪೊಣ್ಣು ಬಾಲೆಯಾದು ಉದಿಪನ ಆಯಿನ ತುಳುನಾಡ ತುಡರು ನಮ್ಮ ಸಿರಿಯಪ್ಪೆ. ಜೋಕುಲುಪ್ಪಂದಿನ ಎತೆಟುತ್ತಿನ ಅಜ್ಜಿರು ಬೆರ್ಮೆರಾಳ್ವೆರೆಗ್ ಸಿರಿಯಪ್ಪೆ ಐಸಿರ ಆಪುಲು. ಸಿರಿ ಬಾಲೆ ಪೋದು ಮದಿಮಾಲು ಪೊಣ್ಣಾದು ಸತ್ಯನಾಪುರಟು ಮೆರುವಲು. ಪ್ರಾಯ ಬತ್ತಿನ ಮಗಲೆನು ಆಳ್ವೆರು ಕಾಂತು ಪೂಂಜಗ್ ಮದ್ಮೆ ಮಲ್ತು ಕೊರ್ಪಿರು. ಮದಿಮೆ ಆಯಿ ಬೊಕ್ಕ ಸಿರಿನ ಬದುಕು ಕಷ್ಟದ ಸಾದಿ ಬತ್ತುಂಡು. ಕೈಪತಿನ ಕಂಡನೆ ಕಾಂತು ಪೂಂಜೆ ಬಂಗಾರ ಲಕ್ಕತ್ತಿನ ಬುಡೆದಿ ಉಪ್ಪುನಗಲ ಸೂಳೆಸಿದ್ದುನ ಸಹವಾಸ ಮಲ್ಪುವೆ. ಬುಡೆದಿನ ಬಯಕೆಗ್ ಬನ್ನಗ ಕಾಂತು ಪೂಂಜೆ ಸೂಳೆಸಿದ್ದುನ ಇಲ್ಲಗ್ ಪೋದು ಬರ್ಪೆ. ಅಲ್ಪ ಸಿದ್ದು ಸೀರೆನು ಹೊರತುತ್ತುದು ಬೊಕ ಅಂಚೆನೆ ಬಡತದು ಕೊರ್ಪರು. ಬಯಕೆದ ಸೀರೆ ಮೈಲಿಗೆ ಆಯಿನ ಸಂಗತಿ ತೆರಿಯಿನ ಸಿರಿ ಸೇರ್ದಿನ ಕೂಟೋಡು ಕಾಂತು ಪೂಂಜೆಗ್ ಅವಮಾನ ಮಲ್ಪುವಲು. ಕಂಡನಿನ ಸಂಬಂಧ ಕಡ್ತೊಂದು ಅನ್ಯಾಯನು ಎದುರಿಸಾದು ಉಂತುವಲು. ಕಾಂತು ಪೂಂಜನ ಕಂದಡಿ ಬುದ್ದಿಡತ್ರ ಬೆರ್ಮೆರಾಳ್ವೆರ್ನ ಬುಡುಲ ಸಿರಿನ ಕೈತತ್ತದು ಪೋಪುಂಡು. ಕೊರಿನ ಶಾಪೊಡು ಸತ್ಯನಾಪುರ ಪೊತುದು ಪೋಪುಂಡು. ಮಗೆ ಕುಮಾರಿ ಪುಟಿನ ಬೊಕ್ಕ ಬೆಲೆದಾಲು ದಾರು ನೊಟ್ಟುಗು ಬದುಕನ ಸಾದಿನಾಡೊಂದು ದೇಶಾಂತರ ಪೋಪಲು ಅಪ್ಪೆ ಸಿರಿ. ಆ ಪೊರ್ತುಗು ಕರಿಯ ಕಾಸಿಂಗರಾಯೆ ಬೊಕ್ಕ ಬೊಲಿಯ ದೇಸಿಂಗರಾಯರ್ನ ಆಶ್ರಯ ಅಗಲೆಗ್ ಸಿಕ್ಕು. ಸಿರಿನು ಒಪ್ಪ ಪುಟುದಿ ಮೆಗ್ದಿ ಲೆಕ್ಕ ಮಾನೊಂದು ಕೊಡ್ಸರಾಳ್ವೆರೆಗ್ ಮದ್ಮೆ ಮಲ್ತು ಕೊರ್ಪೆರು. ಅಲ್ಪ ಕೊಡ್ಸರಾಳ್ವೆರ್ನ ಸುರುತ ಬುಡೆದಿ ಸಾಮು ಆಳ್ವೆದಿನ ಕುತಂತ್ರ ಬುದ್ದಿಡತ್ರ ಮಸ್ತ್ ಕಷ್ಟ ಬೇನೆ ತಿನ್ಪೊಲು ಅಪ್ಪೆ ಸಿರಿ. ಜೀವನದ ಕಡೆಗಲ ಬೇನೆ ಬಂಗನೆ ತಿಂದುದು ಅವೇನೆ ಧೈರ್ಯೋಡು ಎದುರುಸಾದು ಕಾಯ ಬುಡುದು ಮಾಯ ಆಪಲು ಸಿರಿದೇವಿ. ಇನಿಕಲ ತುಳುನಾಡದ ಬೇತೆ ಬೇತೆ ಕಡೆಟ್ ಆಲಡೆಡು ಉಂತುದು ಸೇವೆದೆ ತೊನ್ವಲು. ಸಿರಿದೇವಿ ಸಂಸಾರನು ಕಾತೊಂದು ಬರ್ಪಲು ಪಂಪಿನ ನಂಬಿಕೆ ಸಿರಿ ಜಾತ್ರೆಡು ದಲ್ಯ ಸೇವೆ ಕೊರ್ಪಿನ ಪೊಂಜವಲ್ನ. ದಲ್ಯಡು ಕುಂಬಾರ್ನ ಪೊಣ್ಣು ತನ್ನ ಬದುಕುಡು ನಡತಿನ ಅನುಭವಲೇನು ಪಣೊಂದೇ ಪೋಪಲ್. ಒಂಜಿ ರೀತಿದ ಕೌನ್ಸಿಲಿಂಗ್ಲ ಅಂದು ಮನಸ್ಸುಡು ಓರಿದಿನ ಬೇನೆ ಬೇಜಾರ್ನು ಪನಿಯರೆ ತಿಕ್ಕುನ ಅವಕಾಶಲ ಅಂದು. ವರ್ಷ ಇಡೀ ಬತ್ತಿನ ಕಷ್ಟನೂ ತಾಪತ್ರಯನು ಸಿರಿ ಅಪ್ಪೆನ ಚಾವಡಿಡು ಪಿನ್ನೊಂದು ಮನಸ್ಸು ಹಗುರ ಮಲ್ತೊನ್ವಿರು. ನಮ್ಮ ತುಳುನಾಡದ ಸಂಸ್ಕೃತಿ ಪೊಂಜವುಲ್ನ ಬೊಲೆಕಿರಿಗ ಆ ಕಾಲೋಡ್ದೇ ಅವಕಾಶ ಮಲ್ತು ಕೊಡ್ತುಂಡು. ನಂದಳಿಕೆ ಕವತ್ತಾರು ಪಾಂಗಳ ಹಿರಿಯಡ್ಕಡು ಇನಿಕ್ಲ ಸಿರಿ ಜಾತ್ರೆ ವರ್ಷ ವರ್ಷ ನಡಪುಂಡು. ಅವಲ ಈ ಮಾರ್ಚ್ ಮೇ ಏಪ್ರಿಲ್ ತಿಂಗೊಳ್ಡು ನಡಪುನು ವಿಶೇಷ. ಸಿರಿಯಪ್ಪೆನ ಧೈರ್ಯ ಅನ್ಯಾಯನು ಎದುರುಸಾವನ ಶಕ್ತಿ ತುಳುನಾಡದ ಪ್ರತಿ ಪೊಣ್ಣೊಲಗ್ಲ ಬರಡು. ಸೊಲ್ಮೆಲ್ ಬಂದುಲೆ.